ನಮಸ್ಕಾರ ತುಳುನಾಡ ವೀಕ್ಷಕ ಬಂಧುಲೆ, ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಜೋಕುಲು ಹಠ ಮಲ್ತೆರಿಂದು ನಮ್ಮ ಜೋಕುಲ್ನ ಕೈಟು ಮೊಬೈಲ್ ಕುರ್ದು ಅಕುಲು ಕಾರ್ಟೂನ ಅತ್ತು ಬೇತೆ ಬೇತೆ ವಿಡಿಯೋಸ್ ತೂವೊಂದು ಸಮಯವನ್ನು ವ್ಯರ್ಥ ಮಲ್ತೊಂದಿಪ್ಪೇರು. ಐತ ಬದಲಿಗೆ ದಿನಕ್ಕೊಂಜಿ ರಡ್ಡು ಸರ್ತಿ ನಮ್ಮ 2 ನಿಮಿಷದ ಕಾರ್ಯಕ್ರಮನು ಜೋಕ್ಲೆಗ್ ತೋಜಾಂಡ ಐಟಿತ್ತಿನ ಬರವುಲು ಅಕಲ್ನ ಮನಸ್ಸುಡು ಅಚ್ಚೊತ್ತುದು ಉಂತುಂಡು ಪನ್ಪುನೇಕ್ 2 ಪಾತೆರ ಇಜ್ಜಿ ಬಂದುಲೆ. ಸರಿ, ಇನಿತ ಈಗೆಡು ಮಾ ಅಕ್ಷರದ ಕಾಗುನಿತನು ಎಂಜ ಬರೆಪುನು ಬಂದು ತೂಕ. ಮಾ ಮಾ ಮೀ ಮೀ ಮೂ ಮೂ ಬ್ರೂ ಮೇ ಮೈ ಮೂ ಮೌ ಮಂ ಮಹಾ ಬಂದುಲೆ, ನಮ್ಮ ಮಾತ ತುಳುಲಿಪಿ ಕಲ್ತದ್ದು ನಮ್ಮ ಪುದರ್, ನಮ್ಮ ಊರುದ ಪುದರ್, ವಾಹನಲೆಡ್ ಇಂಚ ಸಾಧ್ಯ ಆಯ್ನಲ್ಪ ತುಳುಲಿಪಿತ ಬಳಕೆ ಮಲ್ತೊಂದಿತ್ತಿಂಡ ತುಳುಲಿಪಿತ ಬುಲೆಚ್ಚಿಲಿಗ್ ಬಲ ಕೊರ್ಲ ಕಾಪುಂಡು ಬಂದುಲೆ. ತುಳುಲಿಪಿ ಕಲ್ತದೆ ಪನ್ಪಿನವು ಏತ್ ಖುಷಿ ಏತ್ ಪೆರ್ಮೆ ಕೊರ್ಪುಂಡು ಪಂಡ ಅವಿನು ವಿವರಿಸಾರೆ ಸಾಧ್ಯ ಇಜ್ಜಿ. ನಮ್ಮ ತುಳುಲಿಪಿ ಕಲ್ತಡ ಅವು ಶಾಶ್ವತವಾಯಿನ ಖುಷಿ ಕೊರ್ಪುಂಡು ಬಂದುಲೆ. ಸೊಲ್ಮೆಲು